ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸೋಗುತ್ತಾ ಅಂಚನೆ ಅಪ್ಲ ಕುಷ್ಟಿಪ್ಲೆ ಅಪ್ಲ ಅತ್ತೆ ತುಪ್ಲ ಗೈಸ್ ಅಂಚನೆ ದೂರ ಹೋಗ್ಬಿಡ ಬಂಡ ದೂರ ಟ್ರಾವೆಲಿಂಗ್ ಮಾಡ್ಬಿಡ ಬಂಡ ನಮ್ಮ ಪೊಸಡಿ ಗುಂಪೆ ಟ್ರಾವೆಲಿಂಗ್ ಮಾಡ್ಬಿಡೆ ಟೋಟಲ್ 32 ಕಿಲೋಮೀಟರ್ ಉಂಡು ಪೋಯರ 14 ಬರಿಯರ 14 ಅಂಚನೆ 3 ಗಂಟೆ ಎಲ್ಲ 4 ಗಂಟೆ ನಡಪಿಯರುಂಡು ಗೂಗಲ್ ಮ್ಯಾಪ್ ತುಪ್ಪವಣೆ ಅಂಚನೆ ನಮ್ಮ ಪೋಯಿ ಟೈಮ್ ವೇಸ್ಟ್ ನೋಡಿ 10:30 ಒಂದು ಬತ್ತಿನ ಸುಮಾರು ಲೇಟ್ ಆಂಡ್ ನಡಪುಗ ಅಂದೋಜಿ 3 ಗಂಟೆ ನಡಪಿಯರುಂಡತ ಸುಮಾರು ಪೊರ್ತುಬೋಡು ದುಂಬುಲುಂಡು ಗಾಳಿಲುಂಡು ಮುಗಲ್ಲುಂಡು ಬಸ್ ಅರ್ಪಣ ಚಾನ್ಸ್ ಉಂಡು ಕೊಡೆ ಪೂರದ್ದು ಅಂತ ನಮ್ಕು ಬೋರ್ಡಿನ ಥಿಂಗ್ಸ್ ಪೂರದ್ದು ಅಂತ ಬಲೆ ಪೋದು ನಮ್ಮ ಟ್ರಾವೆಲಿಂಗ್ ಮಾಡ್ಬೇಕತ್ತ ಮೆಲಾನೆ ನರ್ತೊಂದು ಪೋಯಿ ಸುಮಾರು ನಡಪಿಯರುಂಡತ್ತ 3 ಗಂಟೆ ಹೊರತು ನಡಪಿಯರುಂಡು ಏನು ಬ್ಯಾಗ್ಲದಂತೆ ಬ್ಯಾಗ್ ಸಾಧಾರಣ ದಿನ್ನುಂಡು ಮೆಲಾನೆ ನಡಪುಗ ಇತೇನು ಇಲ್ಲದ ಮಿತ್ತೊಂದು ಗುಡ್ಡೆ ಉಂಡು ಆ ಗುಡ್ಡೆಡುಳ್ಳೆ ನಮ್ಮ ಅವಳೆ ನಡ್ತೊಂದು ಹೋಗ್ನ ಅವಳು ಚೂರು ಶಾರ್ಟ್ ಕಟ್ ಹಾಕೊಂಡು ಇದನ್ನ ಮಾರುಗಡೆ ದೊಂಬುಡೆ ಸುಮಾರು ಪೊರ್ತು ನಡ್ಕೊಂಡು ಬಲೆ ನಮ್ಮ ಪೊಸಡಿ ಗುಂಪಿಗೆ ಟ್ರಾವೆಲಿಂಗ್ ಮಾಡ್ಬೇಕ ಇತ್ತೇನೆ 11 ಗಂಟೆ ಒಂದು ಬತ್ತಂಡು ಸುಮಾರು ಪೊರ್ತಾಂಡು ಅಣ್ಣ ಈ ದೊಂಬುಡು ನಡ್ಪಣಗಳ ಚೂರು ಸ್ಲೋ ಆಪುಂಡತ್ತ ಇಂಜ ಅಂದೋಜಿ 3 ಗಂಟೆ ತುಪ್ಪಂಡ ಗೂಗಲ್ ಮ್ಯಾಪ್ ಅಂದೋಜಿ 4 ಗಂಟೆ ಹೊತ್ತು ಬೋರ್ಡ್ ನಡಪಿಯರ ಮೆಲಾನೆ ನಡ್ತೊಂದು ಪೋಯ್ತ ನಡ್ತೊಂದು ಪೋಯಿ ನಮ್ಮ ಇತ್ತೆ ಮೂಳೆ ಅಂತ ನಿಂಜ ಲಾಗ್ ಮಾಡ್ಪಿಯರಜ್ಜಿ ನಡ್ತೊಂದು ಸೀದಾ ಹೋಗ್ಬಿಡೆ ಪೋಯ್ತಾ ನಡ್ತೊಂದು ಎಡ್ಡೆ ಜಾಲಿ ಮಂತೊಂದು ಪೋಯಿ ನಮ್ಮ ಒಂಜಿ 5 ಕಿಲೋಮೀಟ್ರ್ 6 ಕಿಲೋಮೀಟ್ರ್ ಕರೀನಾಗ ಎಡ್ಡೆ ಸ್ಪಾಟ್ ತಿಕ್ಕಂಡ ವಿಡಿಯೋ ಮಾಡ್ಪುಗ ಅಂಚನೆ ನಡಪುಣ ಸೀನು ಪೂರ ತುಪ್ಪವೆ ಭಯಂಕರ ಸೌಂಡ್ ಉಂಡು ಕಲ್ಪನೆಡು ಕಳ್ಳದ ಕೊರೆ ಊರ ಸೂರಾದನದ ಭಯಂಕರ ಸೌಂಡ್ ಉಂಡು ಕೊಡೆ ಎಂಚ ಆತನು ಬರ್ಸ ಊರ ಬತ್ತಿನ ಎಂಕ್ಲವಳು ಬರ್ಸ ಬತ್ತಿಜಿ ಚೂರು ಪಂಚದುಂಡು ಅಂದೋಜಿ ಹೆಣ್ಮಗಂಟ ಎಡ್ಡೆ ಪಂಚದುಂಡು ಕೆಲವು ಗಿಡ ಎಡ್ಡೆ ಬರ್ಸಗೆ ಕೊಡೆ ನಮ್ಮದು ಇಂಚ ಪಾತೆಯವ್ರು ನೋಡಿಸಿ ಸೀದಾ ಪೊಸಡಿ ಗುಂಪೆಗೆ ಪೋಯ್ ಗೈಸ್ ಭಯಂಕರ ದುಂಬುಂಡು ಬಾಣ ಪೂರ ಕ್ಲಿಯರ್ ಅದನ್ನು ಮುಗಳದಲ್ಲಜಿ ಎಕಡೆ ಚೂರು ಮುಗಳಿತ್ತಂಡು ಆಂಡ ಚೂರು ಎಲ್ಲೆಲ್ಲೇ ಗಾಳಿ ಪೂರ ಬತ್ತದುಂಡು ಭಯಂಕರ ದೊಂಬು ದಾನೆ ಹೊತ್ತು ಕೊಡ ಚೂರು ಚೂರು ಪಿರಿ ಪಿರಿ ಬರ್ಸ ಬತ್ತದುಂಡು ಅಂಚ ದೊಂಬು ಅದಪ್ಪು ಭಯಂಕರ ದೊಂಬುಂಡು ಬರ್ಸ ಬರ್ಪನ ಚಾನ್ಸ್ ಬಯ್ಯಡ ಅದಪ್ಪು ಇದು ಬಾಣದುಲೆ ನೀಲಿಂಡು ಸ್ಪಾಂಜ್ ದಂಜನ ಉಂಟು ಏನು ಪತ್ತೆರ ಆಸೆ ಅಪ್ಪು ಆತು ಸೋಕುಂಡು ತುಲೆ ಬಾಣ ಕ್ಲಿಯರ್ ಅದನ್ನು ಸರಿಯ ತುಲೆ ನಮ್ಮ ದುಂಬು ನಡಪುಗ ಇತ್ತ ಕಿಲೋಮೀಟ್ರ್ ಆತಿ ಒಂಜಿ 2-3 ಕಿಲೋಮೀಟ್ರ್ ಆಯ್ನ ಆತೆ ಮೆಲ್ಲನೆ ನಡಪುಗ ಗೈಸ್ ಪೊಸಡಿ ಗುಂಪಿಗೆ ನಾನು 11 ಕಿಲೋಮೀಟ್ರ್ ಉಂಡು 5 ಕಿಲೋಮೀಟ್ರ್ ನಡ್ತೆ ಮೆಲಾನೆ ನಡ್ತೊಂದು ಪೋಯಿ ಭಯಂಕರ ದೊಂಬುಂಡು ಅಂಡ ಬಾಣ ಕ್ಲಿಯರ್ ಅದುಂಡು ಎಡ್ಡೆ ಯೂ ಪಾಯಿಂಟ್ ಎಲ್ಲ ತಿಕ್ಕಿನಿ ತರ ಬಂಡ ಬಾಣ ಆತು ಕ್ಲಿಯರ್ ಉಂಡು ಬುಕ್ ನಡ್ತೊಂದು ಪೋನ ಬರ್ಸ ಬತ್ತಂಡ ಸರಿಯಾವು ನಾನೊಂಜಿ ಅಂದೋಜಿ 11 ಕಿಲೋಮೀಟ್ರ್ ಉಂಡು ಏನು ಇತ್ತ 5 ಕಿಲೋಮೀಟ್ರ್ ನಡ್ತೆ ಇದು 8 ಗಂಟೆ ಅನ್ನು ಬಂಡ 12 ಗಂಟೆ ಒಂದು ಬತ್ತಂಡು ಮೆಲಾನೆ ನಡ್ತೊಂದು ಪೋಯಿ ಗೈಸ್ ಬಾಣ ಎಡ್ಡೆ ಕ್ಲಿಯರ್ ಉಂಡು ನಿಖೀಳು ತುಲಿ ಅಳು ಗೈಸ್ ನಮ್ಮೊಂಜಿ 6 ಕಿಲೋಮೀಟ್ರ್ 7 ಕಿಲೋಮೀಟ್ರ್ ನಡ್ತದಾನ ಎಡ್ಡೆ ಯೂ ಪಾಯಿಂಟ್ ನಿಖೀಳು ತುಲೆ ಎಡ್ಡೆ ಸೂಪರ್ ಅದ ಕ್ಲೈಮೇಟ್ ಉಂಡು ಎಡ್ಡೆ ಬಾಣ ಪೂರ ಕ್ಲಿಯರ್ ಅದುಂಡು ಇಂಚನ ಬಿಡು ಆಡೆ ಮುಟ್ಟಾಡ ಅದ ಬಂಟ ಚೂರು ಮುಗಲ ಬತ್ತಂಡ ನಮ್ಮ ಪೋಯಿ ನಾವು ಅಸಲ ಅಂತ ಮೆಲಾಣೆ ನಡ್ಪುಗ ಎಡ್ಡೆ ಉಂಡು ಸೂಪರ್ ಅದುಂಡು ನಿಖೀಳು ತುಲೆ ಕೋಸಿ ಉಂಡು ತುಲೆ ಕಣ್ಣಿಡ್ದೋಡು ಸೂಪರ್ ಉಂಡು ಒಂದು ಈಟೆ ಪುದರ ಆಯ್ತಂಗೆ ಗೊತ್ತುಜಿ ಮನೆ ಅಂಪೇರ ಹಿಡಿದು ಚೂರು ದುಂಬು ಬಾರೋಡು ಒಂತೆ ದುಂಬು ಬಾರೋಡು ಈಟೆ ಎಂಕ್ಲಾಪುರ ನಡ್ತದಾನ 7 ಕಿಲೋಮೀಟ್ರ್ ಅಂದೋಜಿ ಆಂಟಿ ಅಂಚನೆ ದುಂಬು ನಡ್ತೋಂದು ಪೋಂದುಲ್ಲ ಇತ್ತೆ ನಮ್ಮ ಪೆರ್ಮೂದ ರೂಟುಡೆ ಪೋಂದುಲ್ಲ ನಾನು 5 ಕಿಲೋಮೀಟ್ರ್ ಉಂಡು ಅಂದೋಜಿ 5.6 ಕಿಲೋಮೀಟ್ರ್ ಉಂಡು ಅಂದೋಜಿ ಉಂಡು ಇತ್ತೊಂದು ಸುದ್ದೆ ತೆಕ್ಕಂಡು ಅಂಗಡಿ ಮೊಗ್ಗೆರೆ ಸುದ್ದೆ ತೆಕ್ಕಂಡು ಸರಿಯಾತುಲೆ ಸುದೆಟ್ಟು ನೀರಿದಾಲಜಿ ಗಾಳಿ ಉಂಡು ತುಯ್ಯರ ಸೋಕುಂಡು ಎಡ್ಡೆ ಕ್ರಿಕೆಟ್ಲ ಗೊಬ್ಬೋಳಿ ಸುದೆಟ್ಟು ಎಡ್ಡೆ ಕ್ಲೈಮೇಟ್ ಕ್ಲಿಯರ್ ಅದುಂಡು ಎಡ್ಡೆ ಲಕ್ಕಿಯಾನು ಇನಿ ಎಡ್ಡೆ ಕ್ಲಿಯರ್ ಅದುಂಡು ಬೋಳ್ದೋಳ್ದು ನೀಲಿ ಕಲರ್ ಉಂಡು ಒಂದು ಅಂಗಡಿ ಮೊಗ್ಗೆರೆ ಸಂಕ ಒಂದು ಆ ರೂಟ್ ಉಂಡ ಪೆರ್ಮೂದ ರೂಟ್ ಅದು ಹೋಗ್ಬಿಣೆ ನಾನು 8 ಕಿಲೋಮೀಟ್ರ್ ಉಂಡು 5.6 ಕಿಲೋಮೀಟ್ರ್ ಉಂಡು ಎಡ್ಡೆ ದೊಂಬು ಉಂಡು 8 ಗಂಟೆ ಮಂಡ ಒಂಜಿ 5 ಒಂದು ಬತ್ತುಂಡು ಕ್ಲಿಯರ್ ಉಂಡು ತೊಲೆ ಸೂಪರ್ ಅದುಂಡು ಪ್ಲೇಸ್ ಎಡ್ಡೆ ಸ್ಟ್ರೈಟ್ ರೋಡು ಮೊಳೆ ಚೂರು ಗಾಡಿ ಉಂಡು ಯಾಕಡೆ ರೂಟುಡು ಗಾಡಿ ಇಜ್ಜಿ ನಮ್ಮ ಕುಂಬಳೆ ರೂಟುಡು ಗಾಡಿ ಕಡಿಮೆ ಒಂದು ಬಣ್ಣ ಒಂದು ಎಡ್ಡೆ ನೀರೇಳಿ ದಿಕ್ಕಣ ತುಲೆ ಎಡ್ಡೆ ಈಟದ ಬಲ್ಲೆ ಎಡ್ಡೆ ನೀರೇಳಿ ಇಕ್ಕಣ ಮುಳುವಂತರ ತುಂತುಗ ಪೂಜೆ ಅಂಗಡಿ ಜ್ಯೂಸ್ ತೆತ್ತೆ 40 ರೂಪಾಯಿ ಪಂಡ ಡ್ರಿಂಕು 38 ರೂಪಾಯಿ ನಮ್ಮ ಯಾಪಲ ಬರ್ಪಣ ಎಡ್ಡೆ ಜ್ಯೂಸು ಅಂದರೆ ಕಮ್ಮಿ ಉಪ್ಪುಣ ಜ್ಯೂಸು ನಮ್ಗೆ ಯಾರು ಒಕ್ಕ ಒಂಜು ಗುಪ್ಪಿ ನೀರು ತಗುಪಿಲ್ಲ ತೊಂಡೆ ಪಾತೆರೆ ಚಾಪಜ್ಜಿ ಭಯಂಕರ ದುಂಬುಂಡದ ತಿಂಜ ಪಾತೆರಂಡ ನಡಪಿಯರಪ್ಪಜಿ ನಾನು 1 ಗಂಟೆ ಬರುತ್ತೆ ನಡಪಿಯರುಂಡು ಅವು ದಾನೆತ್ತನ ದಿಂಜ ಟೈಮ್ ಆಪನೆ ಭಯಂಕರ ಚೆಡ್ಡವು ಆಡ ಅಡ್ಡಿಪೊಳಿನ ರೂಟು ಅಡ್ಡಿಪೊಳಿನ ಯೂ ಪಾಯಿಂಟ್ ಸೋಕ್ ಕ್ಲಿಯರ್ ಉಂಡು ಬಯ್ಯ ಉಂಟು ಬರ್ಸ ಬರೀರಲ್ಲಿ ಕೋಟೆದ ತೊಂತ ಜೊಟ್ಟೆ ಕೋಟೆ ಮೆಲ್ಲ ನಡ್ತೋನ್ಕ ನಿನ್ನ ಜ್ಯೂಸ್ ಬರ್ದು ಬರ್ಕ ಗೈಸ್ ನಾನು ಪೊಸಡಿ ಗುಂಪಿಗೆ 22 ನಿಮಿಷ ಉಂಡು ಕಿಲೋಮೀಟರ್ ತುಂಡ 1.7 ಮೀಟರ್ ಉಂಡು ನಡ್ತದೆ ಬೋಡಿಂಡು ಆಂಡ ಸೂಪರ್ ಅದು ಫೀಲಿಂಗ್ ಇತ್ತು ಭಯಂಕರ ದುಂಬುಂಡು ಕ್ಲೈಮೇಟ್ ಎಡ್ಡೆ ಉಂಡು ತುಳಿ ಎಡ್ಡೆ ಆಕಾಶ ಎಡ್ಡೆ ನೀಲಿ ಉಂಡು ಅಂತ ನಾನು ನಡಪುಗ ನಾನು ಸೂರಂಪುಗ ಒಂಜಿ 4 ಗಂಟೆ ಮುಳುಕುಳ್ಳುದು ಪೋಯಿ ಗೈಸ್
ಈ ರೂಟ್ ಎದುರೇ ಪೋಂಡು ನಾನೊಂಜಿ 700 ಮೀಟರ್ ಅಂದಾಜು ಉಂಟು ಪೊಸಡಿ ಗುಂಪೆಗೆ. ಎಡ್ಡೆ ಕ್ಲೈಮೇಟ್ ನೀಲಿ ನೀಲಿ ಉಂಟು, ಸೂಪರ್ ಅದುಂಡು. ಆ ಪಚ್ಚೆ ಮರ, ಆ ಆಕಾಶ, ಆ ಗುಡ್ಡೆ ಪೂರ ತೂನ ಸೂಪರ್ ಅದು ಫೀಲಿಂಗ್ ಬರ್ಪುಂಡು. ಮೂಲೆ ಲೈಟ್ ದುಂಬು ಎಡ್ಡೆ ಗಾಳಿ ಇಲ್ಲ ಬತ್ತುಂಡು. ಎದುರು ಪೋಯಿ ನಾನೊಂಜಿ 700 ಮೀಟರ್ ಉಂಡು ಅಂದೋಜಿ ಕಿಲೋಮೀಟರ್ ಎತ್ತುಂಡು ಅಂಡ ಅದೇ 700 ಮೀಟರ್ ಉಂಟು ಅಂದೋಜಿ ತತ್ತಿನ ಸಾರಿ. ನಾನು ಗೂಗಲ್ ಮ್ಯಾಪ್ ತೂದು ಪೋಪುಣೆ 2 ಜಂಟ ಕೇಂಡೆ ಅವಳು ಬ್ರದರ್ಸ್ ನಗ್ಲಾಡ 2 ಜಂಟ ಕೇಂಡೆ ಆಕಲು ಬಂಡಿರ ಒಂಜಿ 1.5 ಕಿಲೋಮೀಟರ್ ನಡ್ತಾನೆ ತಿಕ್ಕೊಂಡು ಅವು ಚೂರು ಗೂಗಲ್ ಮ್ಯಾಪ್ ತಪ್ಪಂಡು ಅಡ್ಡೆ ಯೂ ಪಾಯಿಂಟ್ ಸರಿಯ ತುಳಿ ಸೋಕೊಂಡು ಮುಳಳೆ ಕಲ್ಪನೆ ಉಂಡು ಸೌಂಡ್ಗೆ ಉಂಡು ಅಡ್ಡೆ ಯೂ ಪಾಯಿಂಟ್ ಗೈಸ್. ಕೊಸಿ ನಡ್ತನೇ ಅಸಲಾವು 10 ಕೊಸಿ ಉಂಡು. ನಾನು ಫಸ್ಟ್ ಟೈಮ್ ಪೊಸಡಿ ಗುಂಪೆಗೆ ಹೋಪಣೆ ಮಾಡೆ ಪೋದೇ ತೂಕ ಪೊಸಡಿ ಗುಂಪೆ ಎಂಚುಂಡು ನಾನೊಂಜಿ 600 ಮೀಟರ್ ಅಂದೋಜಿ. ಅಂಚನೆ 3 ಗಂಟೆ ನಮ್ಮ ಪೊಸಡಿ ಗುಂಪೆಗೆ ಎತ್ತಿಯ ಬರ್ತಿ 3 ಗಂಟೆ ಆತಂಡೆ. ಟೋಟಲ್ 14 ಕಿಲೋಮೀಟರ್ ನಡ್ತಾನೆ ನಮ್ಮ ಎಡ್ಡ ಕೊಸಿ ಆತಂಡೆ. ಭಯಂಕರ ದೊಂಬಿತ್ತಂಡು ಆಂಡ ಕ್ಲೈಮೇಟ್ ಸೂಪರ್ ಆಯ್ತಂಡು. ಮಿತ್ತು ಬರ್ತಿಗ ಒಂದು ಸಾದಿ ಅಂದಂಗೆ ಗೊತ್ತುಜಿ ಮುಳಿ ಟ್ಯಾಂಕಿಲ್ ಉಂಟು ಓಯ್ ಮುಳೆ ಅದು ಕೊಂಚ ಗುಡ್ಡೆ ಒಂಜಿ ಗುಡ್ಡೆ ಕೊಂಡತ ಮಿತ್ತು ತೂದರ್ಕ ಒಂದು ಅದು ಮಲ್ಲ ಗುಡ್ಡೆ ಸೂಪರ್ ಉಂಡು ಪ್ಲೇಸ್. ಇದು ಅದು ಪೆನ್ನಂದೋಜಿ ಒಂಜಿ ಗುಡ್ಡೆಗೆ ಬರ್ತದೆ ಯಾರನಗ್ರೇ ಪೇರು ಗುಡ್ಡೆ ಆಡ್ತೀರಿ ಹೇಳೋಣ ಒಂದು ಸಾದಿಂಡು ನೋಡಿ. ಯಾಬ ಸೂಪರ್ ಪ್ಲೇಸ್. ಮುಳೊಂಜಿ ವುಡ್ ಸಪ್ಲೈ ಅನ್ಪಣ ಫ್ಯಾಕ್ಟ್ರಿಲಿ ಉಂಟು. ಅದು ಸಾದಿ ಒಳ್ಳೆ ಬೈ ಬರ್ತಿ 3 ಗಂಟೆ ಅಂడి. ಓ ಮುಳೊಂಜಿ ಸಾದಿ ಉಂಟು ಇದು ಅದು ಒಂಥರದ ಮುಳು ಕುಳ್ಳುದು ಪೋಯಿ ಬರ್ಪ ಅಂಚನೆ ನಮ್ಮ 3 ಗಂಟೆ ಬರ್ತಿ 3 ಗಂಟೆ ಪೊಸಡಿ ಗುಂಪೆಗೆ ಎತ್ತಿಯ ತುಲೆ ತಿರ್ತಿರ್ದು ಮಿತ್ತುಂಟ ಬತ್ತೆ 3 ಗಂಟೆ ಅಂಡಿತ್ತೆ ಗಂಟೆ ಕಾರ ಇನ್ನ ತೋಜನು 3 10 ಒಂದು ಬತ್ತುಂಡು ನಾನೇ ಮಿತ್ತು ಪೋಯಿ ಎಂಚೊಂಡು ತೂಲೆ ಸೂಪರ್ ಅದುಂಡು ಪೊಸಡಿ ಗುಂಪೆ. ಎಡ್ಡ ಕ್ಲೈಮೇಟ್ ದಾಲೊಂಜಿ ಕಪ್ಪು ದಾಲಜ್ಜಿ ಆ ಬೊಳ್ದು ಮೋಡಲ ಆ ನೀಲಿ ಆಕಾಶಲ ಸೂಪರ್ ಅದುಂಡು. ಆ ಮಿತ್ತೆ ಪೋಯಿ ಮೂಲೆ ಬಣಗ ಟಾಪ್ ತಿಕ್ಕೊಂಡು ಅಂಚನೆ ಮೂಜಿ ಇರುವನಗ ನಮ್ಮ ಪೊಸಡಿ ಗುಂಪೆದ ಟಾಪ್ ಯೂಗ್ ಬತ್ತ ಸರಿಯ ತುಳಿ ಎಂಚೊಂಡು ಕ್ರಿಕೆಟ್ ಗ್ರೌಂಡ್ ತಂಚನೆ ಸೂಪರ್ ಅದುಂಡು. ಆಂಡ ಚೂ ಬತ್ತಿನಕ್ಲೆ ಪೂರ ಕಜವಾರ್ದ ಹಾಲು ಮಂತೇರು ಒಂಜಿ ಕಣೀಲುಂಡು ಅಡ್ಡೆ ಯೂ ಪಾಯಿಂಟ್ ಯೋ ಎಂಚ ಉಂಡು ತುಲೆ ಸೂಪರ್ ಅದುಂಡು. ಕಪ್ಪು ಪಚ್ಚೆ ಕಪ್ಪು ನೀಲಿ ಬೊಳ್ದು ಪೂರ ಕಲರ್ ಅದು ಸೂಪರ್ ಅದುಂಡು. ಒಳ್ಳೆರೋ ದಿಕ್ಕೆಲು ಪಾರ್ದು ಅಡ್ಡೆ ಅಡಿಗೆ ಮಂತೇರು ಕೋರ್ದ ಇಪ್ಪದು ಅಡ್ಡೆ ಉಂಟು ಈ ಪಾಯಿಂಟ್ ಸೂಪರ್ ಉಂಟು. ಜನ ಬೋಡು ಸೂಪರ್ ಸೆಟ್ಲು ಅಂತೂ ಒಬ್ಬೊಳಿ ಅತ್ತೆ ಅಡ್ಡ ಪ್ಲೇಸ್ ಸೂಪರ್ ಉಂಟು. ನಾನು ಒಂಜಿ ಬರ್ಸ ಹೊತ್ತನ ಒಂದು ಪೂರ ಪಚ್ಚೆ ಅವು ಪೊಸಡಿ ಗುಂಪೆ ಕ್ಲೈಮೇಟ್ ಏತು ಸೂಪರ್ ಉಂಡು. ಏನೋ ಸ್ವಲ್ಪ ಅದಿಜಿ ಮುಳು ಸಾದಿ ಉಂಡು ಮುಳಿಯವರ ಪೋದರ್ಕ ಓ ಸೂಪರ್ ಅದುಂಡು ಪ್ಲೇಸ್. ಮುಳೊಂಜಿ ತಾಂಜಿ ಉಂಡು ತೂಕದಾಯ್ತು ಅವಳು ದಿಕ್ಕೆಲುಂಡು ಎಡ್ಡೆ ಅವಳು ದಿಕ್ಕೆಲಿ ನಮ್ಮ ಮೂಲೊಂಜಿ ದಿಕ್ಕೆಲಿ ಅಡಿಗೆ ಅನ್ಪಿರಂದ ಎಡ್ಡೆ ಪ್ಲೇಸ ಮಾತ್ರ ಗುಡ್ಡೆಗೆ ಬರ್ತುಂಡು ಒಂದು ಆಯಿತು. ಒಂದು ಮೈನ್ ಪ್ಲೇಸ್ ಅಂತ ಹೋಚುಂಡು ನಮ್ಮ ನೆತ್ತ ಪೊಸಡಿ ಗುಂಪೆದ ನಾಲು ಮಂತು ಆಡ್ತೇರಿ ದಾಯ್ತ ಮಂತ ಬರೀತೀರಿ ಇಟ್ಟು ಪೊಡಿ ಪೊಡಿ ಅಂತೀರಿ ಪೊಡಿ ಪೊಡಿ ಅನ್ಸೇರು ಬ್ಯಾಕ್ಡ್ ಆಯ್ತುಂಡು ದಾಲಜಿ ಕಾಟು ಕೊಟ್ಟೆ ಪೂರ ಬರೀದು ಪೊಡಿ ಪೊಡಿ ಅನ್ಸೇರು.
ಅಂಚನೆ ಪೊಸಡಿ ಗುಂಪೆ ಟ್ರಕ್ಕಿಂಗ್ ಕಂಪ್ಲೀಟ್ ಅಂಡ್ ಸೂಪರ್ ಆಯ್ತಾನೆ ಕ್ಲೈಮೇಟ್ ಅಂಚನೆ ವಿಡಿಯೋಸ್ನ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಗಿಟ್ಟನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಅಂಚನೆ ನೆಕ್ಸ್ಟ್ ಎಪಿಸೋಡ್ ಹಿಡಿದುಕ ನೆಕ್ಸ್ಟ್ ದೂರ ಓಪನ್ ಮಾಡಿದೆ ಪನ್ಪೆ ಅಂಚನೆ ಅಡ್ಡಿಪೊಳಿನ ಪೊಸಡಿ ಗುಂಪೆದ ವ್ಯೂ ಪಾಯಿಂಟ್ ಅಂತ ಸೂಪರ್ ಅಡ್ಡಿಪೊಳಿನ ಫೀಲ್ ಇತ್ತಿಂಡು ದಾಲ ಕ್ಲೈಮೇಟ್ ದಾಲ ಸ್ವಲ್ಪ ಅದಿ ಅಂಚನೆ ಬರ್ಸಾರ್ಪನ ಚಾನ್ಸ್ ಉಂಟು ಅಂಚನೆ ಇಷ್ಟನ ಲೈಕ್ ಮಾಡ್ಬಿಡಿ ಅಡುಂಟ ಪೂರೆಗ್ಲ ಪೊಸಡಿ ಗುಂಪೆದ ಎಪಿಸೋಡ್ಗು ಗುಡ್ ಬೈ ಅನ್ನೊಂದು ಎಲ್ಲದಕ್ಕ ಗೈಸ್ ಬೈ ಬೈ